ಹಾಯ್ ಫ್ರೆಂಡ್ಸ್ ಮಾತಿರೇಕ್ಲ ನಿಕಲ್ನ ಅನುಪಮ ಮಲ್ಪುನ ಅರ್ತಿ ಬಿಟ್ಟಿದ ಸೊಲ್ಮೆಲು ಏನು ಚೊಲ್ಲರ್ ಮಾತೇರ್ಲ ಇನಿ ಯಾನೊಂಜಿ ಹೊಸತೊಂಜಿ ವ್ಲೋಗ್ ಬೈದೆ ಈ ವ್ಲೋಗ್ ಉಂತೂಪುನೆಕ್ ದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೂಲೆ. ಇನಿ ಯಾನು ಬ್ಯಾಂಗ್ಳೂರ್ ಪೋಡೊಂದುಲ್ಲೆ ಇತ್ತೆ ಯಾನು ಮೈಸೂರ್ದ ರೈಲ್ವೆ ಸ್ಟೇಷನ್ ಡುಲ್ಲೆ ಪಂಡ ಟ್ರೈನ್ ಡೆ ಪೋಯಿಂದುಲ್ಲ. ಟ್ರೈನ್ಲ ಉಂಡು ಅವಲೆ ಇತ್ತಂಡು ಆರಾಮಡೆ ಕುಲ್ದು ಪಿದಾಡ್ಯ ಇತ್ತೆ ಬ್ಯಾಂಗ್ಳೂರ್ ಮುಟ್ಟ್ಯ. ಬ್ಯಾಂಗ್ಳೂರು ಏಪಲ ನಿಕ್ಲೆ ಗೊತ್ತುಪ್ಪು ಬಿಝೀ ಏರಿಯಾ ಪಂಡದು ಬಿಝಿ ಟ್ರಾಫಿಕ್ಲ ಜನಕ್ಲ ಬಿಝಿ ಉಪ್ಪಿರೇಪಲ ಅಂಚನೆ ಯಾನಿನಿ ಮೆಟ್ರೋಗ್ ಪೋಪೆ. ಮೆಟ್ರೋಡು ಪಂಡ ಇಂಗೊಂಜಿ ಆಸೆ ಇತ್ತಂಡು ಮೆಟ್ರೋಡ್ ಪೋಡು ಪಂಡದು ತುಲೆ ಆ ಆಸೆ ಇನಿ ಫುಲ್ಫಿಲ್ ಆಂಡ್ ಮೆಟ್ರೋಡು ಪೋಯಾನು ಏತು ಖುಷಿ ಆಂಡ್ ಪಂಡ ಫಸ್ಟ್ ಟೈಮ್ ತೂಪುನು ಪೋಪುಲ್ನ ಫಸ್ಟ್ ಟೈಮೇ ತೂಪುಲ್ನ ಫಸ್ಟ್ ಟೈಮೇ. ಮೆಟ್ರೋ ಇಂಕ ಭಾರಿ ಇಷ್ಟ ಅಂಡ್ ಪಂಡ ಟೈಮ್ಲ ಸೇವ್ ಆಪುಂಡು ಬೊಕ್ಕ ರಗಳೆಲೆಜ್ಜಿ ಜನಕುಲ್ನ ಕಿರಿಕಿರಿ ರಶ್ ಟ್ರಾಫಿಕ್ದ ಪ್ರಾಬ್ಲಮ್ ದಾಲೆಜ್ಜಿ ಆರಾಮಡೆ ಕುಲ್ದು ಪೋಲಿ ಅಂಚಾದ ಅವೆನ್ ತೂನಗನೆ ಖುಷಿ ಆಂಡ್ ಕುಲ್ಲೆರ್ಲ ಉಲಾಯ್ ಕುಲ್ಲೆರ್ಲ ಬೊಕ ಐಟ್ಲ ಪನ್ಪುಂಡು ವಾ ಪ್ಲೇಸ್ ಅಂದು ಐತಲ ಟೆನ್ಷನ್ ಇಜ್ಜಿ ಓ ವಾ ಸ್ಟಾಪ್ ಬತ್ತನಂದು ಕುಲ್ಲೆರ್ಲ ತುಲೇತ ಆರಾಮಡ್ ಕುಲ್ದೇರು ಬಾರಿ ಇಷ್ಟ ಆಂಡೊಂದು ಒಂಜಿ 5 ನಿಮಿಷೋಡೆ ಇಂಕಲ್ನ ವಾ ಪ್ಲೇಸಿಗೆ ಪೋಡ್ ತುಲೆ ಆ ಪ್ಲೇಸಿಗೆ ಮುಟ್ಟುಂಡು ಅವು ಬೊಕ್ಕಲ ಇಷ್ಟ ಆಂಡ್ ನಿಕುಲ್ಲ ಮೆಟ್ರೋಡ್ ಪೋದುಪ್ಪರು ಅವೆನ್ ಕಮೆಂಟೆಡ್ ಪಾಡ್ಲೆ ಅಂಚನೆ ಪವಂದಿನಕಲ್ಲ ಉಪ್ಪೇರು ಎನ್ನ ಲೆಕ್ಕ ಅಕಲ್ಲು ತೂವಾಡೊಂದು ಪಾಡ್ದೆ ಯಾನು ನಾಗಸಂದ್ರ ಮುಟ್ಟಿಯ ಯಾನಿತ್ತೆ ರೂಮಿಗೆ ಹೋದು ಫ್ರೆಶ್ ಆಪೆ. ಇತ್ತೆ ಯಾನ ಐಕ್ಯಗು ಪೋಂದುಲ್ಲೆ ಭಾರಿ ಖುಷಿಟ್ಟೆ ಪೋಂದುಲ್ಲೆ ಯಾನು ಹೊರ ಪೋಡೊಂದಿತ್ತೆ ಅಂಡ ಆತಿಜಿ ಇನಿ ಇಂಕ ಆಂಡಿತ್ತೆ ಪೋಯರೆ ಪಂಡ ಅವಲೇ ಇಂಕ್ಲೆ ರೂಮ್ ತಿಕ್ತಿತ್ತುಂಡು ಬ್ಯಾಂಗ್ಳೂರ್ದ ಐಕ್ಯದಲ್ಪನೆ ಪಂಡ ನಾಗಸಂದ್ರದ ಕೈತಲೆ ಅಂಚಾದು ಇತ್ತೆ ಬಯ್ಯ ಒಂಜಿ 3 ಗಂಟೆ ಪಿದಾಡ್ದ ಅಂಡಲ ಮಲ್ಲ ಉಂಡತೆ ಅವು ಎಕರೆ ಕಟ್ಲೆ ಜಾಗ ಉಂಡು ಐಕ್ಯ ಆತೆ ಪ್ರಾಡಕ್ಟ್ಲ ಉಂಡು ಅವೆನ್ ಪೂರ ತೂವೋಡತೆ ಅಂಚಾದ ಇತ್ತೆ ಪೋಂದೆ ಉಲ್ಲ ಅವಲೆ ಪೋನಗನೆ ಒಂಜಿ ಆನೆಲ ಇತ್ತುಂಡು ಪಂಡ ಒಂಜಿ ಸ್ಟ್ಯಾಚು ಅವ್ಲು ಪೂರ ಜೋಕುಲು ಪೂರ ಉಂತುದು ಸೆಲ್ಫಿ ಪೂರ ದೆತೊಂತೆರ್ ಅವೆನ್ ಪೂರ ತೂದಿತ್ತೆ ಉಲಾಯ್ ಪೋಂದುಲ್ಲ. ಉಲಾಯ್ ಪೋಯರೆ ಲಿಫ್ಟ್ಲ ಇತ್ತುಂಡು ಎಕ್ಸಲೇಟರ್ಲ ಇತ್ತುಂಡು ಪಂಡ ಲೆವೆಲ್ 1 ಲೆವೆಲ್ 2 ಪಂಡ ತಿತ್ತುಂಡು ಡೈರೆಕ್ಟ್ ಇಂಕ್ಲು ಫಸ್ಟ್ ಪೋನಾಗ ಲೆವೆಲ್ 2 ಪೋಪುನು ಐಕ ಲಿಫ್ಟ್ ಇಜ್ಜಿಂಡ ಎಕ್ಸಲೇಟರ್ಡ್ ಪೋಡಿತ್ತಂಡು ಅವ್ಲು ಮಾತ ಇತ್ತಂಡು ಪಂಡ ನಿಕಲ್ನ ಪ್ರಾಡಕ್ಟ್ಸ್ ಫರ್ನಿಚರ್ ಹೋಮ್ ಅಪ್ಲಯನ್ಸಸ್ ಪೂರ ಲೆವೆಲ್ 2 ಉಪ್ಪುನು ಲೆವೆಲ್ 1 ಕಿಡ್ಸ್ ಪ್ಲೇ ಬೊಕ್ಕ ಬಿಲ್ಲಿಂಗ್ ಇತ್ತೀನಿ ಅಂಚಾದಿತ್ತೆ ಯಾನು ಲೆವೆಲ್ 2 ಟುಲ್ಲೆ ಮೂಲು ಹೊಸ ಇಲ್ಲು ಕಟ್ಟನಕ್ಲೆಗ್ ಪೂರ ಐಡಿಯಾಸ್ ಬರ್ಪುಂಡು ಪಂಡ ಅಂಚ ರೂಮ್ ಫರ್ನಿಷಿಂಗ್ ಮಲ್ತಿತ್ತೇರು ಅವಲೆನ್ನ ಸೆಲ್ಫಿಲ ಆಂಡ್ ಒಂಜೊಂಜಿ ತೂವಲಿ ನಿಕಲು ಪೂರ ಫರ್ನಿಚರ್ಸ್ ಮಾತೆಕ್ಲ ಪ್ರೈಸ್ ಟ್ಯಾಗ್ ಇತ್ತಂಡು ಪಂಡ ಏತ್ ಬೆಲೆ ಪಂಡದು ಪಾಡ್ದಿತ್ತೇರು ಒಂಜೊಂಜಿ ಪ್ರಾಡಕ್ಟ್ಗ್ಲ ಫಸ್ಟ್ ಪೋನಾಗ ಫುಲ್ ಕನ್ಫ್ಯೂಷನ್ ಆಂಡ್ ಇಂಕ್ ಪಂಡ ದಾದ ತೂಪುನುಂದು ಐಜಿ ಬೊಕ್ಕ ಅವ್ಲು ಬೋರ್ಡ್ ಪಾಡ್ದಿತ್ತೇರು ಸೆಕ್ಷನ್ 1 2 3 4 ಪಂಡದು ಪಂಡ ಸೆಕ್ಷನ್ 1 ದಾದ ಉಂಡು 2 ದಾದ ಉಂಡು 3 ದಾದ ಉಂಡು ಅಂಚೆನೆ ಸೆಕ್ಷನ್ 4 ಡೈನಿಂಗ್ ಸೆಕ್ಷನ್ ಇತ್ತುಂಡು ಅವು ಇಂಕ್ಲೆಗ್ ಬೊಕ್ಕ ಗೊತ್ತಾಂಡು ತುಲೆ ಒಂದು ಪೂರ ಇಂಚ ವಾಷಿಂಗ್ ಮಿಷಿನ್ ದೀಪುನು ಅಡ್ಜಸ್ಟ್ಮೆಂಟ್ ರೂಮಿಗೆ ಪೂರ ಅವೆನ್ ಪೂರ ಪಾಡ್ದಿತ್ತೇರು ಐಡಿಯಾಸ್ ಪೂರ ದೆಪ್ಪೊಲಿತ್ತಂಡು ಒಂದು ಲಿವಿಂಗ್ ರೂಮ್ ಎಂಚ ಪೂರ ಮಲ್ಪೊಲಿಂದು ವಾ ಪೂರ ಪ್ರಾಡಕ್ಟ್ ಪಾಡೋಲಿ ಅವೆನ್ ಪೂರ ಒಂಜಿ ರೂಮ್ದ ಲೆಕ್ಕ ಸೆಟ್ ಮಲ್ತಿತ್ತೇರು ಒಂದು ಬಾರಿ ಎಡ್ಡೆತ್ತಂಡು ಪಂಡ ತರಕಾರಿ ಪೂರ ದೆಕ್ಕೆರೆ ಅಂಚನೆ ಪೂರ ಪ್ರಾಡಕ್ಟ್ಲ ಇತ್ತುಂಡು ಇಂಕುಲು ಒಂಜೊಂಜೆ ಸೆಕ್ಷನ್ ತೂವಂದೆ ಪೋಂತ ನಾನು ಫಸ್ಟ್ ಫುಲ್ ಕನ್ಫ್ಯೂಷನ್ ಆದಿತ್ತೆ ಬೊಕ್ಕ ಬೊಕ್ಕ ಗೊತ್ತಾಂಡೆ ಇಂಕ ಒಂದು ತುಲೈತೆ ಬಾಲೆದ ರೂಮ್ ಎಂಚ ಸೆಟ್ ಮಲ್ಪೊಲಿಂದು ತೂಪಾದಿರ್ಲೇರು ಮೂಲು ಜೋಕುಲ್ನ ಬೆಡ್ ಸ್ಟಡಿ ಟೇಬಲ್ ಪೂರ ಇತ್ತಂಡು ಇಂಕಲಿತ್ತೆ ಲೆವೆಲ್ 2 ಟುಲ್ಲ ಅಂಡ ಎಂಚಿನೆ ಗೊತ್ತುನೆ ಮೂಲು ಬೋಡಾಯಿನ ವಸ್ತುದ ಪ್ರಾಡಕ್ಟ್ದ ಇಂಕಲು ಪಿಕ್ತೆ ತೊಂದು ಲೆವೆಲ್ 1ಗೆ ಪೋದು ಕೊರಂಡ ಅಕುಲು ಹೊಸ ಪ್ರಾಡಕ್ಟ್ನಿ ಇಂಕ್ಲೆ ಕೊರೊಂತೇರು ಇತ್ತೆ ಇಂಕಲು ಜೋಕುಲ್ನ ಗೊಬ್ಬುನ ಸೆಕ್ಷನ್ ಬರ್ತಿತ್ತ ಅವಳು ಪೂರ ಗೊಬ್ಬುನ ಸಾಮಾನು ಇತ್ತುಂಡು ಫರ್ದ ಪೂರ ಒಂಜೊಂಜಿ ಉಚ್ಚು ಪೂರ ಇತ್ತುಂಡು ಅವೇನು ಪೂರ ಪೂರ ತೂದು ಪೋಡಿಗೆ ಆ್ಯಂಡ್ ಅಂಚಿನ ಮಸ್ತ್ ಇತ್ತುಂಡು ಮಸ್ತ್ ಮಲ್ಲಲ ಇತ್ತುಂಡು ಅವು ಜೋಕುಲು ಪೂರ ಅವಲೆ ಗೊಬ್ಬೊಂತ ತೂಲೆ ಒಂಜೊಂಜಿ ನಿಕುಲ್ಲ ತೂವಂದೆ ಪೋಲೆ.
ಇತ್ತೆ ಅನ್ನ ರ್ಯಾಕ್ ಸೆಕ್ಷನ್ ಡೊಡ್ಲೆ ಪಂಡ ಸ್ಟೋರೇಜ್ ರ್ಯಾಕ್ಸ್ ಎಂಚ ಪೂರ ಎಂಕಲು ದಿವೊಲಿ ಅಟಿಲ್ದ ಕೊನೆಡು ಪಂಡದ ಅಟಿಲ್ದ ಕೊನೆ ಸೆಕ್ಷನ್ ಒಂದು ಪೂರ ಸಾಮಾನ್ಲ ಐತನ್ ಮೂಲು ಒವೆನ್ ಬುಡ್ಪುನು ಒವೆನ್ ತೂಪುನುಂದು ಆತಿಜಿ ಗ್ಲಾಸ್ ಬಾಟಲ್ಸ್ ಗ್ಲಾಸ್ ಜಾರ್ಸ್ ಪೂರ ಇತ್ತಂಡ ನಿಕಲ್ನ ತೂವಂದೇ ಪೋಲೆ ಮಲ್ಪರೆ ಬೊಡೈನ ಬಾಜನೆಲ್ಲ ಹೊಸ ಹೊಸ ತಿತ್ತಂಡ ಅವೆಲ್ಲ ತೂದ್ ಖುಷಿ. ನಾಲ್ ಸ್ಟ್ರಾ ಸ್ಟೀಲ್ದ ಬೊಕೊಂಜಿ ಬ್ರಷ್ ಅವು ಮಸ್ತ್ ಎಡ್ಡೆ ಇತ್ತಂಡ ದುಂಪೋನಾಗ ಕುಷನ್ ಸೆಕ್ಷನ್ ಇತ್ತಂಡ ಸೀಟ್ದ ಕುಷನ್ ಚೇರ್ದ ಕುಷನ್ ಪೂರ ಕುಷನ್ಸ್ ಇತ್ತಂಡು ಮಸ್ತ್ ಎಡ್ಡೆ ಇತ್ತಂಡ ಒಂದು ಒಂದು ಬೆಡ್ ದ ಪ್ರೊಟೆಕ್ಟರ್ಗೆ ಪಂಡ ಧೂಲ್ ಪೂರ ಒಂದಿ ಲೆಕ್ಕ ತೂವಂದೇ ಎಂಕ್ಲು ಪೋವಂದಿತ್ತ ದುಂಪೊನಗ ಲೈಟ್ ಸೆಕ್ಷನ್ ಬತ್ತಂತುಲೆ ಅವಳು ಮಾತ್ರ ಸೂಪರ್ ಇತ್ತಂಡ ರೇಟ್ಲ ರೀಸನೇಬಲ್ ಆ ಥರದ ಲೈಟ್ಸ್ ಪೂರ ತೂಂಡ ಉಂಡತೆ ಖುಷಿಯ ಉಂಟುಂಡು. ಮಸ್ತ್ ಪೊರ್ಲು ಪೊರ್ಲ್ದ ಲ್ಯಾಂಪ್ ಪೂರ ಇತ್ತಂಡ ಅವೆನ್ ತೂದ್ ಮಸ್ತ್ ಖುಷಿ ಆಂಡ್ ಒಂದು ಪೂರ ಅಟ್ಟಿಲ್ದ ಕೊನೆಗೆ ಲೈಟ್ ಫಿಕ್ಸ್ ಮಲ್ಪರೆ ಎತ್ತೀನಿ ಅಂಚನೆ ಒಂದು ಕ್ಯಾಂಡಲ್ ಸೆಕ್ಷನ್ ಮೂಲಂತೂ ಸೂಪರ್ ಆದಿತ್ತಂಡು ವಾ ಟೈಪ್ದ ಕ್ಯಾಂಡಲ್ ಪೂರ ಇತ್ತಂಡು ದೀಪಾವಳಿ ಎಲ್ಲ ಕೈತಲ್ ಬರುವಂತಂಡತೆ ಅಂಚ ತೋಜುಡು ಫುಲ್ಲು ಕ್ಯಾಂಡಲ್ಸ್ ಐತೀನಿ ಅಂಚೆನೆ ಔಟ್ಡೋರ್ ಬೊಕ ಇಂಡೋರ್ ಪ್ಲ್ಯಾಂಟ್ಸ್ ಪೂರ ಇತ್ತಂಡು ಪೂರೆಲ್ಲ ತೂದು ಭತ್ತ ಎಂಕೊಲಿತ್ತೆ ವಾಸ್ ತುಲೆ ಪೊರ್ಲುಂಡು ಯಾನ್ ಈತ್ ಸಾಮಾನ್ ದೆತೊಂಡೆ ಅಂಚೆನೆ ಇತ್ತೆ ಯಾನ್ ಬಿಲ್ಲಿಂಗ್ ಸೆಕ್ಷನ್ ಪೋಂದುಲ್ಲೆ ಅವಳೆ ರೆಸ್ಟೋರೆಂಟ್ಲ ಉಂಡು ಬಡಾಂಡ ತಿನ್ಯಾರ್ಲ ಉಂಡು ಇತ್ತೆ ಎಂಕಲು ಬಿಲ್ ಮಲ್ತದ್ದು ಪಿದಾಯಿ ಬರೋಂದುಲ್ಲ ಆ ಪಗನೆ ಆಂಡ್ ರಾತ್ರಿ ಆತಂಡು ತುಲೆ ರಾತ್ರಿ ಆದಿತ್ತಂಡು ಏರ್ಲ ಜನಕುಲ್ಲ ಇತ್ತಿಜೇರು ಪಂಡ ಬರ್ಪಿನಕಲ್ ಏರ್ಲ ಇಜ್ಜಿರತೆ ಪೋಪುನಕಲ್ ಮಾತ್ರ ಉಪ್ಪುನಿ ಅಂಚಾದ ಎಂಕ್ಲೆಗ್ ಸೆಲ್ಫಿ ದೆಪ್ಪರ್ಲ ಎಡ್ಡೆ ಒಂಚೂರು ಸೆಲ್ಫಿ ಪೂರ ದೆತೊಂಡ ಇತ್ತೆ ರೂಮುಗು ಪೋಡು ಈ ವ್ಲೋಗುನು ಯಾನು ಇಡೇನೆ ಮುಗಿಪಾವೆ ಕೊಡೊಂಜಿ ಪೊಸತೊಂಜಿ ವ್ಲೋಗ್ಡು ನಿಕ್ಲೇನ್ ತಿಕ್ವೆ ಪುರ್ಸುತ್ ಮಲ್ತು ಇನೇಕ ಮಸ್ತ್ ಥ್ಯಾಂಕ್ಸ್ ಇತ್ತೆ ಎಂಕ್ಲು ಮೆಟ್ರೋಡು ಪೋಂದುಲ್ಲ ಸೊಲ್ಮೇಲು.